ಇಂಚ ಇತ್ತಿನ ಜಂಗಲ್ ಉಡ್ಡುನು ಖಾಲಿ ಇರುವ ನಿಮಿಷ ಇಂಚೆ ಎಂಕ್ಲೆ ಸೆಟ್ ಮಲ್ತು ಕೊಡಿ. ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಚಾನಲ್ ನಮ್ಮ ಮೀಡಿಯಾ. ನಮ್ಮ ಇನಿ ಬೈದ ಒಂದು ಕಸ್ಟಮೈಸ್ಡ್ ಬ್ಯಾಟ್ ಮಲ್ಪು ನೋಡಿ. ಸೊ ಮುಲ್ಪ ನಿಕ್ಲೆಗ್ ಓರಂ ಬ್ಯಾಟ್ ಆವಡು, ಅಂಡ್ರಮ್ ಬ್ಯಾಟ್ ಆವಡು ಮಾತಾ ಮಲ್ತು ಕೊಡ್ಪೇರು. ಪಾಲೆ ಆವಡು, ರೆಡ್ ವುಡ್, ವೈಟ್ ವುಡ್, ಮಲೇಷಿಯನ್ ವುಡ್ ಇಂಚಿನ ಪಾಕ ವೆರೈಟಿ ಲೈಕ್ ಜಂಗಲ್ ವುಡ್ ಇಂಚಿನ ವೆರೈಟಿ ಆಫ್ ಆಪ್ಷನ್ಸ್ ಉಂಟು. ನಮಕ್ 20 minutes ಒಂದು ಬ್ಯಾಟ್ ರೆಡಿ ಮಲ್ತು ಕೊಡ್ಪೇರು. ಸೊ ನಮ್ಮ ಇನಿ ಬತ್ತದು ವೈಟ್ ವುಡ್, ಪಾಲೆ ಬೊಕ್ಕ ಜಂಗಲ್ ವುಡ್ ಬ್ಯಾಟ್ ರೆಡಿ ಮಲ್ತೊಂದುಲ್ಲ. ये यूज्ड वुड है ना? क्या वेट रिड्यूस करने का? ये हाइट कम करने का. ಸೊ ನಮಗೆ ಇತ್ತೊಂದು ಯೂಸ್ಡ್ ಆಲ್ರೆಡಿ ಯೂಸ್ ಮಾಡ್ತಿನ ಬ್ಯಾಟ್ ಇತ್ತಂದಲ್ಲ ಐನ್ಲ ನಮಗೆ ಕಸ್ಟಮೈಸ್ ಮಂತ್ ಕೊಡ್ತಾರೆ. ಲೈಕ್ ಇತ್ತ ನೆತ್ತಾರು ವೆಯ್ಟ್ ಎಲ್ಲ ಆಯ್ತು ಅಂತ ಹೈಟ್ ಎಲ್ಲ ಅಂತ ರೆಡ್ಯೂಸ್ ಮಾಡ್ತು ಕೊರೊಂದು. ಸೊ ಅಕ್ಕನ ಪರ್ಮನೆಂಟ್ ಕಸ್ಟಮರ್. ಬಾಯ್ ನಮಸ್ತೆ. ನಮಸ್ತೆ. ಸೊ ನಮ್ಮೊಟ್ಟಿಗಿತ್ತ ಮುಲ್ತ ರೆಗ್ಯುಲರ್ ಕಸ್ಟಮರ್ ನಕ್ಮಿಲ್ಲರ ಅಕಡೆ ಒಂದು ಎರಡು ಫೀಡ್ಬ್ಯಾಕ್ ದೆತ್ತೊಂದು ಮುಲ್ತ. ಸೊ ಐತೆ ನಮ್ಮ ತೋಜೈನ ಬ್ಯಾಡ್ದಾನಿ ಕುಲ್ ಖಾಲಿ ಕಂದಿನ ವೆಯ್ಟ್ ರೆಡ್ಯೂಸ್ ಮಲ್ಪಡತ್ತೆ. ಶಾರ್ಟ್ ಮಾಡ್ತಾರೆ. ಹಾಂ ಕುದ್ಯ ಮಲ್ಪರ. ಸೊ ನಿಕುಲ್ ಫಸ್ಟ್ ಟೈಮ್ ಬರ್ಪಿನ ಆತಿದೆ ರೆಗ್ಯುಲರ್ ಸುಮಾರು ವರ್ಷ ಬರೋದಿಲ್ಲ. ಲಾಸ್ಟ್ ಟೈಮ್ ಆ ಸೈಡ್ ಇತ್ತೇವೆ. ಹಾಂ ಅಂದು ಅಪ್ಪ ಈ ಸೈಡ್ ಇಪ್ನ ಆ ಸೈಡ್ ಇಪ್ನಾಲ ಬರುವಂತ ಈ ಸೈಡ್ ಇಪ್ನ ಇಷ್ಟ ಬರೋದು. ಸೊ ಎಡ್ಡುಂಡು ಮುಲ್ತ ಬ್ಯಾಟ್ ತೊಂದರೆ ಇಜ್ಜಿ. ಸೊ ನಿಕುಲ್ ಓವು ವುಡ್ದ ಬ್ಯಾಟ್ ಪ್ರಿಫರ್ ಮಾಡ್ದಾರ? ನಮ್ಮ ಮುಲ್ಪಾಡ್ದು ಆಯ್ತು ಮಲೇಷಿಯನ್ ಅಂಚಪುರ ದೆಪ್ಪೆದ ಮಲೇಷಿಯನ್ ನಮ್ಮ ಕೊಣಪ್ಪೆದ ಆಲ್ಮೋಸ್ಟ್ ಅವನ್ ಬ್ಯಾಟ್ ಮುಲ್ ಮತ್ತೆ ನಮ್ಮ ಶಾರ್ಟ್ ಮಾಡ್ತದ ಅಂಚ. ಓಕೆ ಪಂಡ ಮುಲ್ಪ ನಿಕುಲ್ ರೆಡಿ ಲದೆ ತೊಂದು ಬೊಕ್ಕ ಆಲ್ರೆಡಿ ಕಂದಿತ್ತಿನ ಬ್ಯಾಟ್ನ ನಮಕ್ ವೆಯ್ಟ್ ಜಾಸ್ತಿ ಕಮ್ಮಿ ಮಾಡ್ಕೊಡಿತ್ತಿನ ಮೂಲು ಸೆಟ್ ಮಂತ್ ಕೊಡ್ಪೇರಂದು. ಸೊ ಮುಲ್ತ ಒಂಜಿ ಫೀಡ್ಬ್ಯಾಕ್ ಎಡ್ಡೆ ಉಂಡು. ಓಕೆ ತೊಂದರೆ ಎಡ್ಡೆ ಉಂಡು. ಸೊ ನಿಕುಲ್ ಗೊಬ್ಬನ ಅಂಡ್ರಮ್ ಮತ್ತೆ ಅಂಡ್ರಮ್ ಟೆನ್ನಿಸ್ ಬಾಲ್ ಬ್ಯಾಟ್. ಟೆನ್ನಿಸ್ ಬಾಲ್ ನಮ್ಮ. ಓಕೆ ಓಕೆ. ಸೊ ತೂವಲ್ಲಿ ತೊಲೆ ಒಂದೇ ಬ್ಯಾಟ್ ಫುಲ್ ಪನ್ನ ಅವ್ರಂತೆ ಹೈಟ್ ಎಲ್ಲ ಒಂತೆ ಸೆಟ್ ಮಲ್ತು ಕೊಡ್ತೇವೆ ಮಕ್ಳಿಗೆ. ಇಂಚ ಇತ್ತಿನ ಜಂಗಲ್ ಉಡ್ಡುನು ಖಾಲಿ ಇರುವ ನಿಮಿಷ ಇಂಚೆ ಎಂಕ್ಲೆ ಸೆಟ್ ಮಲ್ತು ಕೊಡಿ. ಸೊ ಎಂಕ್ಲು ದುಂಬೆ ಬಂದಿತ್ತ ಎಂಕ್ಲೆಗೆ 780 ಗ್ರಾಮ್ ಬೋರ್ಡುಂದು ಗೊತ್ತಂತ ಎಕ್ಸ್ಟ್ರಾ ಬೆಂಡ್ ಬೋರ್ಡ್ ಬಂದಿತ್ತ. ಸೊ ಪ್ರಾಪರ್ ಅದು ಎಂಗ್ಲೆಗೆ ಒಂದು ಕಸ್ಟಮೈಸ್ ಮಂತ್ ಕೊಡ್ತೇವೆ. ಸ್ಟಿಕ್ಕರ್ ಕಲರ್ ಪೂರ ನಮ್ಮ ಚಾಯ್ಸ್ ಕಲರ್ಲ ಪಾರ್ದು ಕೊಡ್ತೇವೆ. ಬ್ರೌನು ವೈಟ್ ಎಲ್ಲ ಕೊಂಚ ನಾರ್ಮಲ್ ಪಾಲಿಶ್ ಗ್ರಿಪ್ಪರ್ಲ ಮಲ್ಲೆಜ್ಜಿ ತಕ್ಕ ಮಟ್ಟಿಗೆ ಎಡ್ಡೆ ಉಂಡು. ಸೊ ಯಾಕಂದ್ರೆ ನಿಕುಲ್ಲ ತೂದುಪ್ಪಾರ ಒಂದು ಪಾರ್ಟಿದ ಬರ್ತದೆ ಅಕ್ಲ ಬ್ಯಾಟ್ ಎಲ್ಲ ಕಸ್ಟಮೈಸ್ ಮಲ್ದೆ ಎಂಟೆ ಮಲ್ತು ಕೊಡ್ತೇವೆ. ಮತ್ತೆ ಒಂಜಿ ವೇಳೆ ನಿಕುಡ ಓರಂ ಬ್ಯಾಟ್ ಇತ್ತಂದ ಓರಂ ಬ್ಯಾಟ್ ಎಲ್ಲ ಮೂಲು ಸರಿ ಮಂತ್ ಕೊಡ್ಪೇರು. ನಿಕುಲು ಬಣ್ಣಗ ವುಡ್ಡನ್ ಪತ್ತೊಂದು ಬತ್ತಡ. ಸೊ ಅವೆಲ್ಲ ಸ್ವಲ್ಪ ಪ್ರಾಪರ್ ಅದು ಮಾಡಿಫೈ ಮಾಡ್ಕೊಂಡು ನಿಕ್ಲೆ ಕೊಡ್ಪೇರು ಬ್ಯಾಟ್ ರೆಡಿ ಮಾಡ್ಕೊಂಡು ಕೊಡ್ಪೇರು. ಸೊ ನಮ್ಮ ಇನ್ನು ಮೂಜಿ ಬ್ಯಾಟ್ ಸೆಲೆಕ್ಟ್ ಮಾಡ್ತದ. ಒಂಜಿ ವೈಟ್ ವುಡ್ ನೆಕ್ ಬರ್ತದೆ 750, ಒಕ್ಕೊಂಜಿ ನಮ್ಮ ಪಾಲೆ 1350, ಒಕ್ಕೊಂಜಿ ಜಂಗಲ್ ವುಡ್ 1350. ಇವರೇ ಪುನಃ ಬ್ಯಾಟ್ ಮೂಜಿಲ ಸಾಲಿಡ್ ಉಂಟು ಎಂಕ್ಲೆಗ್ ಬೋರ್ಡಾಯಿನ ವೆಯ್ಟಿಗೆ ಇನ್ನು ಕಸ್ಟಮೈಸ್ ಮಾಡ್ತಾ ಕೊಡ್ತೇವೆ.
ಕೆಲವರಿಗೆ 750 ಗ್ರಾಮ್ ಬೋಡು ಕೆಲವರಿಗೆ 800 ಕೆಲವರಿಗೆ 100 ನಮಗೆ ಏತ್ ವೆಯ್ಟ್ ಏತ್ ಬೆಂಡ್ ವಾಟ್ ಟೈಪ್ ಗ್ರಿಪ್ ಬೋರ್ಡ್ ವಾಟ್ ಟೈಪ್ ಕಲರ್ ಬೋರ್ಡು ವಾಟ್ ಟೈಪ್ ಸ್ಟಿಕ್ಕರ್ ಬೋರ್ಡು ಮಾತೇನು ಲಿಂಕ್ಲೆ ಕಸ್ಟಮೈಸ್ ಅಂತ ಕೊಡ್ತಾರೆ. ಸೊ ಒಂದು ಲೊಕೇಶನ್ ಬರ್ತದೆ KPT ದಲ್ಪ MRPL ಪೆಟ್ರೋಲ್ ಪಂಪ್ದ ಬರಿಟ್ಟು ಶಾಪ್ದ ಓನರ್ ಬರ್ತದೆ ಸಂತೋಷ್ ಒಂದು ನಿಕ್ಲೆಗ್ಲ ಬರೋಲಿ ಎಡ್ಡೆ ಬ್ಯಾಟ್ ರೆಡಿ ಮಂತ್ ಕೊಡ್ತಾರೆ ನಮಕ್ ಬೋಡ ಇಲ್ಲಕ್ಕ. ಸೊ ನಿಕ್ಲೆಗ್ ವಿಡಿಯೋ ಇಷ್ಟ ದುಪ್ಪುಂದು ಎನ್ನುವ ಅಂಚನೆ ನಮ್ಮ ಡಿಸ್ಕ್ರಿಪ್ಷನ್ ಹಾಕಲ್ಲ ಫೋನ್ ನಂಬರ್ಲ ಕೊಡ್ತಾ ಕಾಲ್ ಮಾಡ್ತಿದ್ದು ನಿಕ್ಲೆಗ್ ದಾಲ ಕ್ವೆರಿ ಇತ್ತನ ಕೇನೋಲಿ. ಸೊ ಸೈನಿಂಗ್ ಆಫ್ ಫ್ರಮ್ KPT ಬಾಯ್.